ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/8/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಬಾಬಾ ನಿಕ್ಲೇನು ಪೂತ್ತ ರಜಾದ್ ಮಲ್ಪೆರ ಬೈದೆರು ಆಯ್ನಿರ್ತವರ ವಿಕಾರದ ಒವ್ವೆ ದುರ್ಗಂಧ ಪರಬಲ್ಲಿ. ಪ್ರಶ್ನೆ: ವಿಕಾರದ ಅಂಶವನ್ನು ಸಮಾಪ್ತಿ ಮಲ್ಪರೆ ವ ಪುರುಷಾರ್ಥ ಮಲ್ಪೊಡಾಪನು. ಉತ್ತರ: ನಿರಂತರ ಅಂತರ್ಮುಖಿಯಾದ ಪುರುಷಾರ್ಥ ಮಲ್ಪುಲೆ. ಅಂತರ್ಮುಖಿ ಪಂಡ ಸೆಕೆಂಡ್ ಶರೀರದ್ದು ಡಿಟ್ಯಾಚ್ ಪಂಡ ಭಿನ್ನ ಈ ಪ್ರಪಂಚ ಮಾತಲ ಸಂಪೂರ್ಣವಾದ ಮರೆತುಪಾಡು. ಒಂಜಿ ಸೆಕೆಂಡ್ ಮಿತ್ತು ಪೋಪುನವು ಬೊಕ್ಕ ಬರ್ಪುನವು ಈ ಅಭ್ಯಾಸದ್ದು ವಿಕಾರದ ಅಂಶ ಸಮಾಪ್ತಿಯಾದ ಬಿಡ್ಪುನು. ಕರ್ಮನು ಮಲ್ತೊಂದು ಮಧ್ಯ ಮಧ್ಯಡು ಅಂತರ್ಮುಖಿಯಾದ ಬಿಡ್ಲೆ. ಈ ರೀತಿಯಾದ ಪಡು ಎಂಚ ಸಂಪೂರ್ಣ ಸಣ್ಣಾಟ ಶಾಂತಿ ಪರಡಡು ಒವ್ವೆ ಶಬ್ದ ಇಜ್ಜಿ ಈ ಸೃಷ್ಟಿ ಎಂಚ ಇಜ್ಜಿ ಪಂದಾವಡು. ಓಂ ಶಾಂತಿ. ಮುಲ್ಪ ಪ್ರತಿವರಿಯಲ್ಲ ದಯಗ ಕುಲ್ಲಾಡಾಪನ್ ಪಂಡ ಅಶರೀರಿಯಾದ ಬಾಬನ ನೆನಪುಡು ಕುಲುಲೆ ಬೊಕ್ಕ ಜೊತೆಗೆ ಸೃಷ್ಟಿ ಚಕ್ರವನ್ಲ ಸಹ ನೆನಪು ಮಲ್ಪುಲೆ. ಮನುಷ್ಯರ 84 ಜನ್ಮದ ಚಕ್ರವನ್ನು ತೆರಿವುನ್ಲ ಇಚ್ಚಿ ಏರು 84 ಜನ್ಮದ ಚಕ್ರನು ತಿರುಗುರು ಅಕುಲೆ ತೆರಿವಂಡ್ರ ಬರ್ಪೆರು ನಿಗುಲು ಇಂದೇನೆ ನೆನಪು ಮಲ್ಪೊಡು. ಇಂದೇಕ್ ಸ್ವದರ್ಶನ ಚಕ್ರ ಬಂದು ಪನೊಡಾಪುಂಡು. ಇಂದಿರದ ಅಸುರಿ ಸಂಕಲ್ಪಲು ಸಮಾಪ್ತಿಯಾಪುಂಡು. ಎರಾಂಡಲ ಅಸುರರು ಕುಲ್ದೆರುಂದೆತ್ತುಂಡಾಕಲ್ನ ತರೆ ತುಂಡಾತುಪ್ಪುಂಡು ಬಂದತ್ತು. ಮನುಷ್ಯರು ಸ್ವದರ್ಶನ ಚಕ್ರದ ಅರ್ಥನೇ ತೆರಿಯೊಂದಿಚೆರು. ಈ ಜ್ಞಾನ ನಿಕುಲು ಜೋಕುಲಿಗೆ ಮುಲ್ಪನೆ ತಿಕ್ಕೊಂಡು ಕಮಲ ಪುಷ್ಪ ಸಮಾನ ಗೃಹಸ್ಥ ವ್ಯವಹಾರಡಿತದು ಪವಿತ್ರಾಲೆ. ಭಗವಾನ್ ವಾಚ ಉಂಡತ್ತೆ ಈ ಒಂಜಿ ಜನ್ಮಡು ಪವಿತ್ರಾಪನೇರ್ದವರ ಭವಿಷ್ಯ 21 ಜನ್ಮ ಮುಟ್ಟಗಲ ನಿಕುಲು ಪವಿತ್ರ ಪ್ರಪಂಚದ ಮಾಲೀಕಾದುಪ್ಪರು. ಸತ್ಯಯುಗಕ್ಕೂ ಶಿವಾಲಯ ಬಂದು ಪನೊಡಾಪುಂಡು, ಕಲಿಯುಗ ವೈಶಾಲ್ಯವಾದುಂಡು. ಈ ಪ್ರಪಂಚ ಬದಲಾಪುಂಡು. ಇಂದು ಭಾರತದ ಪಾತೆರಣೆ ಆದುಂಡು. ಬೇತಕ್ಲನ ಪಾತೆರಡು ಪೈರಬಲ್ಲಿ ಪ್ರಾಣಿ ಪಕ್ಷಿಲ್ ನಾವು ಎಂಚಿನಾದುಪ್ಪುಂಡು. ಬೇತೆ ಧರ್ಮದಕ್ಲು ನಾವು ದುಂಬು ಎಂಚಿನಾಪುಂಡು ಬಂದು ಎರಾಂಡಲ ಕೇಂಡೆರಡ ಪನ್ಲೆ ಸುರುಕು ತಮ್ಮ ಬಗ್ಗೆ ತೆರಿಯೋನ್ಲಿ. ಐದು ಬೊಕ್ಕ ಬೇತಕ್ಲನ ಪಾತೆರ ಭಾರತವಾಸಿಲೆ ತಮ್ಮ ಧರ್ಮವನ್ನು ಮರೆತದು ದುಃಖಿಯಾದುಲ್ಲೇರು. ಭಾರತೊಡೆಯ ನಿಕುಲು ಮಾತಾಪಿತ ಪಂದು ಲೆಪ್ಪರು. ವಿದೇಶಡು ಮಾತಾಪಿತ ಪನ್ಪುನ ಶಬ್ದನು ಪನ್ಪುಜೆರು ಅಕುಲು ಕೇವಲ ಗಾಡ್ ಫಾದರ್ ಪಂದು ಪನ್ಪೆರು. ಅವಶ್ಯವಾದ ಭಾರತೊಡೆ ಮಸ್ತ್ ಸುಖ ಇತ್ತುಂಡು. ಭಾರತ ಸ್ವರ್ಗವಾದಿತ್ತುಂಡು. ಇನ್ನೆಲ್ಲ ನಿಕುಲು ತೆರಿಯೊಂದರು ಬಾಬಾ ಬತ್ತದು ಮುಳ್ಳುನು ಪೂವಾದು ಮಲ್ಪೆರು. ಬಾಬಾ ಪೂತೋಟದ ಮಾಲಿ ಪಂದು ಪನ್ಪೆರು. ಬಾಬಾ ಬತ್ತದು ಮುಳ್ಳುಡೆನು ಪೂವಾದು ಮಲ್ಪುಲೆ ಪಂದು ಲೆಪ್ಪೆರು. ಐನೆಡ್ದವರ ಬಾಬಾ ಪೂತೋಟವಾದ ಮಲ್ಪೆರು ಕೂಡ ಮಾಯೆ ಮುಳ್ಳುದ ಕಾಡಾದು ಮಲ್ಕೊಂಡು. ಮನುಷ್ಯರಂತೂ ಈಶ್ವರನೇ ನಿನ್ನ ಮಾಯೆ ಮಸ್ತ್ ಪ್ರಬಲವಾದುಂಡು ಬಂದು ಮಲ್ಪೆರು. ಈಶ್ವರನಾವಡು ಮಾಯೆಯಾವಡು ತೆರಿಯೊಂದಿಸಿರು. ಏರು ಒವ್ವು ಶಬ್ದನು ಪಂಡೆರು ಯಾವು ಐನೇ ಪುನರಾವರ್ತನೆ ಮಲ್ತೊಂದೊಪ್ಪೆರು. ಅರ್ಥ ದಾದಲ ತೆರಿಯೊಂದಿಜೇರು. ನಿಖಲು ಜೋಕುಲು ತೆರಿಯೊಂದರು ಇಂದು ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯದ ಗೊಬ್ಬು ಆದುಂಡು. ರಾಮರಾಜ್ಯಡು ಸುಖ, ರಾವಣ ರಾಜ್ಯಡು ದುಃಖ ಉಂಡು. ಇಂದು ಮುಲ್ಪದನೆ ಪಾತೆರಾದುಂಡು. ಇಂದು ದಾದಲ ಪ್ರಭುವಿನ ಮಾಯೆಯತ್ತು ಪಂಚ ವಿಕಾರುಲೆಗ್ ಮಾಯೆ ಪಂದು ಪನೊಡಾಪುಂಡು. ಇಂದೆಕ್ ರಾವಣೆ ಏಪಲ ಪಂದು ಪನ್ಪೆರು ಪಂಡ ಇದಕ್ಕೆ ರಾವಣೆ ಪಂದುಲ ಪನ್ಪೆರು. ಬಾಕಿ ಮನುಷ್ಯರಂತೂ ಪುನರ್ಜನ್ಮನು ದೆತ್ತೊಂದು 84 ಚಕ್ರೋಡು ಬರ್ಪೆರು. ಸತೋಗುಣಿರ್ದು ತಮೋಗುಣಿ ಆಪೆರು. ಈ ಸಮಯಡು ಮಾತೆರ್ಲ ವಿಕಾರೋಡ್ತೆ ಜನ್ಮ ಪಡೆಪೆರು. ಆಯ್ನೆರ್ದವರ ವಿಕಾರಿಲು ಪಂದು ಪನೊಡಾಪುಂಡು. ವಿಕಾರಿ ಪ್ರಪಂಚ ಪಂದು ಪುದರ್ಲ ಉಂಡು ಕೂಡ ನಿರ್ವಿಕಾರಿ ಪ್ರಪಂಚ ಪಂಡ ಪರತ್ ಪ್ರಪಂಚರ್ದು ಎಂಚ ಪೊಸತಾಪನು ಪಂಪನವು ತೆರಿಯೊಣ್ಣಂಚಿನ ಸಾಮಾನ್ಯ ಪಾತೆರಾದುಂಡು. ಹೊಸ ಪ್ರಪಂಚಡು ಸುರುಕು ಸ್ವರ್ಗ ಎತ್ತುಂಡು ಜೋಕ್ಲಿ ಗೊತ್ತುಂಡು. ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರು ಪರಮಪಿತ ಪರಮಾತ್ಮಾದುಲ್ಲೇರು. ಐಟ್ ಮಸ್ತ್ ಸುಖ ಎತ್ತುಂಡು. ಜ್ಞಾನರ್ದು ದಿನ ಭಕ್ತಿರ್ದು ರಾತ್ರಿ ಎಂಚಾಪನು ಪನ್ಪನೇನು ಮನುಷ್ಯರು ತೆರಿಯೊಂದಿಗೆರು. ಐಕಾದು ತಿರಿಪಲೆ
ಬ್ರಹ್ಮ ಅಂಚನೆ ಬ್ರಹ್ಮ ಮುಖವಂಶವಲಿ ಬ್ರಾಹ್ಮಣರ್ನ ದಿನ ಕೂಡ ಅವೇ ಬ್ರಾಹ್ಮಣರ್ನ ರಾತ್ರಿ ದಿನ ಬೊಕ್ಕ ರಾತ್ರಿ ಮುಲ್ಪನೆ ಆಪುಂಡು. ಇಂದಿನ ಏರ್ಲ ತೆರಿಯೋನು ಜೇರು ಪ್ರಜಾಪಿತ ಬ್ರಹ್ಮನ ರಾತ್ರಿ ಪಂಡ ಅವಶ್ಯವಾದ ಬ್ರಹ್ಮ ಮುಖವಂಶಲಿ ಬ್ರಾಹ್ಮಣರೆಗ್ಲ ರಾತ್ರಿ ಆದುಪ್ಪುಂಡು. ಅರ್ಧಕಲ್ಪ ದಿನ ಅರ್ಧಕಲ್ಪ ರಾತ್ರಿ ಇತ್ತೆ ಬಾಬಾ ನಿರ್ವಿಕಾರಿ ಪ್ರಪಂಚವಾದ ಮಲ್ಪೆರ ಬೈದಿರು ಬಾಬಾ ತಿರುಪೇರು ಜೋಕುಲೆ ಕಾಮಮ ಶತ್ರುವಾದುಂಡು ಐತ ಮಿತ್ತು ಜಯ ಪಡೆಯಲಿ. ಸಂಪೂರ್ಣ ನಿರ್ವಿಕಾರಿ ಪವಿತ್ರ ಅವಡಾಪುಂಡು ಅಪವಿತ್ರ ಆಪುನಿರ್ದವರಲ್ಲ ನಿಕ್ಲು ಮಸ್ತ್ ಪಾಪನು ಮಲ್ತುದಾರು. ಇಂದು ಪಾಪಾತ್ಮರ್ನ ಪ್ರಪಂಚವಾದುಂಡು ಅವಶ್ಯವಾದ ಶರೀರದ ಜೊತೆನೆ ಪಾಪ ಮಲ್ಪೇರು ಆಯ್ನರ್ದವರ ಪಾಪಾತ್ಮ ಪೇರು ದೇವತೆಲ್ನ ಪವಿತ್ರ ಪ್ರಪಂಚಡು ಪಾಪಾತ್ಮ ಪೂಜಿ ನಿಕುಲು ಮುಲ್ಪ ಶ್ರೀಮತರ್ದು ಶ್ರೇಷ್ಠ ಪುಣ್ಯಾತ್ಮ ಒಂದುಲ್ಲರು. ಶ್ರೀ ಶ್ರೀ ನೂತ ಎನ್ಮದ ಮಾಲೆಲ ಉಂಡು ಐಟು ಮಿತ್ತು ಪೂ ಉಂಡು ಇಂದೆ ಐಕ್ ಶಿವ ಬಂದು ಪನೋಡಾಪುಂಡು. ಅವು ನಿರಾಕಾರಿ ಪೂವಾದುಂಡು ಕೂಡ ಸಾಕಾರಡು ಸ್ತ್ರೀ ಪುರುಷರುಳ್ಳೇರು. ಅಕಲ ಮಾಲೆ ಮಲ್ತದುಂಡು ಶಿವಬಾಬನ ಮೂಲಕ ಬ್ರಹ್ಮ ಸರಸ್ವತಿ ಪಂಡ ಪೂಜೆ ಬೊಕ್ಕ ಸ್ಮರಣ ಯೋಗ್ಯ ಆದುಪ್ಪೇರು. ಬಾಬಾ ಎಂಕ್ಲಿನ ವಿಜಯ ಮಾಲೆದ ಮನಿಯಾದು ಮಲ್ಪೇರು. ಎಂಕ್ಲು ವಿಶ್ವದ ಮಿತ್ತು ನೆನಪುದ ಬಲರ್ದು ವಿಜಯನು ಪಡೆಯುವುದಿಲ್ಲ. ನೆನಪುರ್ದೆ ವಿಕರ್ಮುಲು ವಿನಾಶ ಪಂಡು ಕೂಡ ನಿಕ್ಲು ಸತೋಪ್ರಧಾನ ಆದು ಬಿಡ್ಪಾರು. ಅಕುಲಾಂಡಲ ತೆರಿವನಂದೆ ಪ್ರಭು ನಿನ್ನ ಮಾಯೆ ಪ್ರಬಲವಾದುಂಡು ಬಂದು ಪಣದು ಬಿಡ್ಪೇರು. ಏರ್ನ ಕೈತಲ ಆಂಡಲ ಕಾಸುಂಡು ಪಣದಿತ್ತಂಡ ಮಕ್ಕಳ ಕೈತಲ ಮಸ್ತ್ ಮಾಯೆ ಉಂಡು ಬಂದು ಪನ್ಪೇರು. ವಾಸ್ತವಡು ಪಂಚವಿಕಾರುಳೆಗೆ ಮಾಯೆ ಪಂದು ಪನೋಡಾಪುನು. ಇದಕ್ಕೆ ರಾವಣೆ ಪಂಡ್ದಲ ಪನೋಡಾಪುನು. ಇದಕ್ಕೆ ಅಕುಲು 10 ತರೆತ ರಾವಣನ ಚಿತ್ರನು ಮಲ್ತದು ಬಿಡ್ತೇರು. ಇತ್ತೆ ಚಿತ್ರ ಉಪ್ಪು ನಿರ್ದವರ ತೆರಿಪೋಡಾಪುಂಡು ಎಂಚ ಅಂಗಧನ ಭಗ್ಗೆಲ ತೊಯ್ಚಿಪವೇರು. ಅಂಗಧನನು ರಾವಣೆ ಗದ್ದೆ ಅಂಡ ಗದ್ದೆಯರ ಸಾಧ್ಯ ಆಯ್ನೆನೆ ಇಚ್ಚಿ ಇಂಚ ದೃಷ್ಟಾಂತನು ಮಲ್ತು ಬಿಡ್ತೇರು. ಅಂಡ ಇಂಚಿನ ಓವ್ಯ ವಸ್ತು ಇಜ್ಜಿ ಪಾಪ ತಿರುಪೆವಿರು ಮಾಯ ನಿಕ್ಲೆನು ಎತ ಆಂಡಲ ಗದ್ದವಡು ಅನ ನಿಕ್ಲು ಸ್ಥಿರವಾದುಪ್ಪುಲೆ ಪಂಡ ಗಟ್ಟಿಯಾದುಪ್ಪುಲೆ ರಾವಣೆ ಹನುಮಂತೆ ಅಂಗದನ ಇಂಚಿನ ಮಾತ ದೃಷ್ಟಾಂತನು ಮಲ್ತದು ಬಿಡ್ತೇರು. ಇಂದೆತ್ತ ಮಾತೆತ್ತಲ ಅರ್ಥನು ನಿಕ್ಲು ಜೋಕುಲು ತೆರಿವಂದರು ಭ್ರಮರಿನ ಉದಾಹರಣೆಲ ಒಂದು. ಭ್ರಮರಿ ಬೊಕ್ಕ ಬ್ರಾಹ್ಮಣಿ ರಾಶಿ ಸೇರುಂಡು ನಿಕ್ಲು ಪ್ರಯೋಜನ ಜಂದಿನ ಕೀಟೊಲೆಗು ಯೋಗ ಅತನ ಜ್ಞಾನ ಯೋಗದ ಭೂಭೂ ಮಲ್ತದು ಪತಿ ತೆರೆದು ಪಾವನಾದು ಮಲ್ಪುವರು. ಬಾಬನ ನೆನಪು ಮಲ್ಪು ನೇರ್ದವರ ಸತೋಪ್ರಧಾನ ಆದುಪ್ಪರು. ಏಮೆದ ದೃಷ್ಟಾಂತಲ ಉಂಡು. ಏಮೆ ತನ್ನ ಮಾತ ಇಂದ್ರಿಯನು ಸಂಕುಚಿತ ಮಲ್ತದು ಪಂಡ ಮಾತೆಲ್ಲ ಕೈ ಕಾರು ತರೆ ಉಲೈ ಪಡ್ದು ಅಂತರ್ಮುಖಿಯಾದ ಕುಲ್ದು ಬಿಡ್ಪುನು. ನಿಕ್ಲೆಗ್ಲು ಸಹ ಬಾಬಾ ತಿರುಪವರು ಭಲೆ ಕರ್ಮ ಮಲ್ಪುಲೆ ಕೂಡ ಅಂತರ್ಮುಖಿಯಾದ ಬಿಡ್ಲೆ ಎಂಚ ಈ ಸೃಷ್ಟಿ ಇಜ್ಜಿ ಬಂದಾವಡು ಗದ್ದವನನೆ ಉಂತುದು ಪೋಪುಂಡು. ಭಕ್ತಿ ಮಾರ್ಗಡಂತು ಬಾಹರ್ಮುಖಿಯಾದ ಬಿಡ್ಪೇರು. ಗೀತೆನ್ ಪನ್ಪೇರು ಇಂದು ಅವು ಏತೊಂಜಿ ಚಂಚಲತೆ ಏತೊಂಜಿ ಖರ್ಚಾಪುಂಡು ಈತ ಮೇಳಲು ಸೇರುಂಡು. ಬಾಬಾ ತಿರುಪವರು ಜೋಕ್ಲೆತ್ತೆಂದು ಮಾತೆಲ್ಲ ಬುರ್ದು ಅಂತರ್ಮುಖಿಯಾಲೆ ಎಂಚ ಈ ಸೃಷ್ಟಿ ಇಜ್ಜಿ ನಿಕ್ಲೆನು ತೂವಲ್ಲೆ ಯಾನ್ ಯೋಗ್ಯ ಆದುಲ್ಲೆನೆ ಓವೇ ವಿಕಾರ ಸತಾಯಿಸೋ ಜತ್ತೆ ಯಾನ ಬಾಬನ ನೆನಪು ಮಲ್ಪೆನೆ ವಾ ಬಾಬಾ ವಿಶ್ವದ ಮಾಲೀಕಾದು ಮಲ್ಪೆರೋ ಅಂಚಿನ ಬಾಬನ ದಿನ ರಾತ್ರಿ ನೆನಪು ಮಲ್ಪೊಡು. ಎಂಕ್ಲ ಆತ್ಮ ಆದುಲ್ಲ ಆರು ಎಂಕ್ಲ ಅಪ್ಪಾದುಲ್ಲೇರು ಎಂಕ್ಲಿತ್ತೆ ಪೊಸ ಪ್ರಪಂಚದ ಪೂಕುಲಾದುಲ್ಲ ಪನ್ಪುನನೆ ಉಲೈಗು ವಿಚಾರ ನಡತೊಂದುಪ್ಪಡು. ಎಕ್ಕದ ತನ್ನ ಕಣಗಿಲೆ ಪೂವಾಯರಬಲ್ಲಿ ಎಂಕ್ಲಂತೂ ವರಾನೆ ರಾಜಹೂ ಪಂಡ ಸುಗಂಧ ಭರಿತ ಪೂವಡಾಪುನು. ಓವೇ ದುರ್ಗಂಧ ಪರಬಲ್ಲಿ ಹಾಲು ಸಂಕಲ್ಪ ಮಾತಲ ಪಿದರ್ದು ಪಾಡು ಮಾಯದ ಬಿರುಗಾಳಿಲು ಬೂರ್ರೆ ಮಸ್ತ್ ಬರ್ಪುಂಡು. ಅಂಡ ಕರ್ಮೇಂದ್ರಲೆಡ್ದು ಓವೇ ಕರ್ಮ ಮಲ್ಪೆರಬಲ್ಲಿ ಇಂಚೆಂಚ ನಿಕ್ಲೆನು ಪಕ್ಕಾ ಮಲ್ತನೋಡು ಬೊಕ್ಕ ನಿಕ್ಲೆನು ಸುಧಾರಣೆ ಮಲ್ತನೋಡಾಪುನು. ಓವೇ ದೇಹದಾರಿನ ನೆನಪು ಮಲ್ಪೆರಬಲ್ಲಿ ಬಾಬಾ ತಿರುಪೇರು ನಿಕ್ಲೆನ ಆತ್ಮ ಅಂದು ತೇರಿದು ಬಾಬನು ನೆನಪು ಮಲ್ಪುಲೆ. ಶರೀರ ನಿರ್ವಹಣೆಗಾದ ಭಲೆ ಕರ್ಮನು ಮಲ್ಪುಲೆ. ಐದಿಲ ನಿಕಲು ಸಮಯನು ದೆಪ್ಪುಲೆ ಭೋಜನನು ಸ್ವೀಕಾರ ಮಲ್ಪುನ ಸಮಯಡ್ಲ ಬಾಬನ ಮಹಿಮೆ ಮಲ್ತೊಂದುಪ್ಪುಲೆ. ಬಾಬನ ನೆನಪು ಮಲ್ತೊಂದು ಸೇವನೆ ಮಲ್ಪುಲೆ. ಅಂಚನೆ ಸೇವನೆ ಮಲ್ಪುನಿರ್ದವರ ಭೋಜನ ಪವಿತ್ರಾದ ಬಿಡ್ಪುನು. ಏಪ ಬಾಬನು ನಿರಂತರ ನೆನಪು ಮಲ್ಪುರು ಅಪಗ ನೆನಪುರ್ದೆ ಮಸ್ತ್ ಜನ್ಮದ ಪಾಪ ತುಂಡಾಪುನು.
ಬೊಕ ನಿಕುಲು ಸತೋ ಪ್ರಧಾನ ಆದುಪ್ಪರು ತೂವುಲೆ ಯಾನ ಏತು ಸತ್ಯ ಬಂಗಾರ ಅದುಲ್ಲೆ ಇನಿ ಏತು ಗಂಟೆದ ಸಮಯ ನೆನಪುಡುತ್ತೆ ಕೋಡೆದ ದಿನ ಮೂಜಿ ಗಂಟೆದ ನೆನಪುಡುತ್ತೆ ಇನಿ 2 ಗಂಟೆ ನೆನಪುಡುತ್ತೆ ಪಂಡ ಇನಿ ನಷ್ಟಾಂಡು ಬಂದರ್ತತೆ ಏರಿಳಿತ ಉಪ್ಪುಡು ಎಂಚ ಯಾತ್ರೆಗೆ ಪೋಪೆರು ಪಂದಿತ್ತಂಡ ಕೆಲವೊಂದು ಸರಿ ಗುರಿ ಕೆಲವೊಂದು ಸರಿ ದಿನ್ನೆ ಪಂಡ ಎತ್ತರ ನಿಖಿಲ್ನ ಸ್ಥಿತಿ ಸಹ ಏರಿಳಿತ ಆಪುನವು ಆಯ್ನದವರ ತಮ್ಮ ಖಾತೆಯನ್ನು ತೂವನೊಡಾಪುಂಡು ಮುಖ್ಯವಾಗಿ ನಾವು ನೆನಪುದ ಯಾತ್ರೆಯಾದುಂಡು ಭಗವಾನ್ ವಾಚ ಉಂಡು ಆಯ್ನದವರ ಅವಶ್ಯವಾದ ಜೋಕ್ಲಿಗೆ ಓದವೇರು ಇಡೀ ಪ್ರಪಂಚಕ್ಕೂ ದೇಗು ಓದವೇರು ಈತೆ ಭಗವಂತೆ ಬಂದು ಏರೆಗೆ ಬಂತು ಕೃಷ್ಣ ಅಂತೂ ಶರೀರಧಾರಿಯಾದಲ್ಲಿ ಭಗವಂತೆ ಬಂದು ನಿರಾಕಾರ ಪರಮಪಿತ ಪರಮಾತ್ಮಗೆ ಪನೊಡಾಪುಂಡು ಸ್ವಯಂ ಬಾಬನೇ ತೆರಿಪವೇರು ಯಾನ ಸಾಧಾರಣ ಶರೀರದ ಪ್ರವೇಶ ಮಲ್ಪೆ ಬ್ರಹ್ಮನ ವೃದ್ಧ ಶರೀರದ ಸಹ ಗಾಯನ ಉಂಡು ಬೋಲ್ದುದ ಗಡ್ಡ ಮೀಸಲಂತೂ ಪ್ರಾಯದಕಲಿಗೆ ಉಪ್ಪುಂಡತ್ತೆ ಅವಶ್ಯವಾದ ಅನುಭವಿ ರಥನೆ ಬೋಡಾಪುಂಡು ಎಲ್ಲಿಯ ರಥಟು ಪ್ರವೇಶ ಮಲ್ಪೇರು ನಿಕುಲೆ ಪನ್ಪರು ಜೋಕ್ಲೆ ಏನನು ಏರ್ಲ ತೆರಿಯೊಂದಿಜೇರು ಬಾಬಾ ಸುಪ್ರೀಂ ಗಾಡ್ ಫಾದರ್ ಅತ್ತನ ಪರಮ ಆತ್ಮ ಅಂದುಲ್ಲೇರು ನಿಕುಲ ಸಹ 100% ಪವಿತ್ರ ಆದಿತ್ತರಿತ್ತೆ 100% ಪವಿತ್ರ ಆದುಲ್ಲಾರು ಸತ್ಯಗೊಟ್ಟು 100% ಪವಿತ್ರತೆ ಉಪ್ಪುನಗ ಸುಖ ಶಾಂತಿಲ ಇತ್ತಂದು ಮುಖ್ಯವೇ ನಾವು ಪವಿತ್ರತೆಯಾದನು ನಿಕುಲು ಸಹ ತೂತರು ಪವಿತ್ರರಿಗೆ ಅಪವಿತ್ರ ಇರಬಹುದು ತರೆ ಬಗ್ಗವಿರು ಅಕ್ಲ ಮಹಿಮೆ ಮಲ್ಪರು ಸನ್ಯಾಸಿಲ್ನ ಎದುರುಡು ನಿಕುಲು ಸರ್ವಗುಣ ಸಂಪನ್ನೆರು ನಿಕುಲು ನೀಚ ಪಾಪಿಯಾದುಲ್ಲ ಪನ್ಪುನ ಪಾತೆರುನು ಏಪಲ ಪನ್ಪುಜೇರು ದೇವತೆಲ್ನೆದುರು ಪೋದು ಈ ರೀತಿ ಪನ್ಪೇರು ಇಂದೆಲ್ಲ ಸಹ ಬಾಬಾ ತೆರಿಪದೇರು ಕುಮಾರಿಯರಿಗೂ ಮಾತೆಲ್ಲ ತರೆ ಬಗ್ಗವಿರು ಕೂಡ ಮಧುಮೇಹ ಬೊಕ್ಕ ಮಾತೆರ್ನ ಎದುರು ತಾನು ತಲೆ ಬಗ್ಗವರು ಪಂಡ ತರೆನು ಬಗ್ಗವಲೆ ದೇ ಪಂಡ ವಿಕಾರಿ ಅಪಲತೆ ಇತ್ತೆ ಬಾಬಾ ತಿರಿಪೇರು ನಿಕ್ಲು ನಿರ್ವಿಕಾರಿ ಅಪರ ಹೊಂದಿತ್ತಂಡ ಅರ್ಧಕಲ್ಪ ನಿರ್ವಿಕಾರಿ ಅಪರ ಇತ್ತೆ ಪಂಚವಿಕಾರದ ರಾಜ್ಯನೇ ಸಮಾಪ್ತಿಯ ಪಣಿದು ಮೃತ್ಯುಲೋಕ ಅವು ಅಮರಲೋಕ ಆದನು ಇತ್ತೆ ನಿಕ್ಲು ಆತ್ಮಗೂ ಜ್ಞಾನದ ಮೂಜನೆ ಕಣ್ಣು ತಿಕ್ಕದುಂಡು ಐನು ಬಾಬನೆ ಕೊರ್ಪೇರು ತಿಲಕೊನ್ಲ ಸಹ ಮಸ್ತ ಕೊಡೆ ದೀವನ್ವೇರು ಆತ್ಮಗಿತ್ತೆ ಜ್ಞಾನ ತಿಕ್ಕೊಂಡು ದಯಗಾದ ನಿಕುಲು ನಿಕುಲಿಗೆ ನಿಕುಲೇ ರಾಜ ತಿಲಕೊನು ದೀವನ್ಲೆ ಎಂಚ ಬ್ಯಾರಿಸ್ಟರ್ ಓದುವಿರು ಪಂದಿತ್ತಂದ ಓದುದು ನಿಕುಲಿಗೆ ನಿಕುಲೆ ಬ್ಯಾರಿಸ್ಟರ್ದ ತಿಲಕೊನು ದೀವನ್ವೇರು ಓದಿಯರಡ ತಿಲಕ ತಿಕ್ಕೊಂಡು ಕೇವಲ ಆಶೀರ್ವಾದದ್ದು ತಿಕ್ಕುಜಿ ಒಂಜು ವೇಳೆ ಆ ರೀತಿ ಇತ್ತಂಡ ಶಿಕ್ಷಕರು ಮಾತೆ ನಮಿತ್ತು ಕೃಪೆ ತೊಜಿಪವನ ಅಂಡ ಮಾತೆರ್ಲ ತೇರ್ಗಡೆಯಾದ ಬಿಡ್ತೇರು ಅಂಡ ಜೋಕುಲು ಅಕ್ಲೆಗಾಕುಲೆ ರಾಜ ತಿಲಕೊನು ದೀವನೊಡಾಪುಂಡು ಬಾಬಾನು ನೆನಪು ಮಲ್ಪು ನೆರೆದವರ ವಿಕರಮುಲ್ ವಿನಾಶ ಆಪುಂಡು ಬೊಕ ಚಕ್ರನು ನೆನಪು ಮಲ್ಪು ನೆರೆದವರ ಚಕ್ರವರ್ತಿ ರಾಜಾದ ಬಿಡ್ಪೇರು ಬಾಬಾ ತಿರಿಪೇರು ನಿಕ್ಲೇನು ರಾಜರಿಗ್ಲ ರಾಜಾದ ಮಲ್ಪೆ ದೇವಿ ದೇವತೆಲು ಡಬಲ್ ಕಿರೀಟಧಾರಿಯಾದ ಉಪ್ಪೇರು ಪತಿತ ರಾಜರ್ಲ ಸಹ ಪೋದಾಕಲ್ನ ಪೂಜೆ ಮಲ್ಪೇರು ನಿಕ್ಲೇನು ಪೂಜಾರಿ ರಾಜರಿರ್ದಲ ಶ್ರೇಷ್ಠಾದ ಮಲ್ಪೆ ಈರು ಮಸ್ತ್ ದಾನ ಪುಣ್ಯ ಮಲ್ಪೇರು ಅಕಲು ಪೋದು ರಾಜರ್ನ ಕೈತಲ್ಲಿ ಜನ್ಮ ಪಡೆಪೇರು ದೇಪಂಡ ಎಡ್ಡೆ ಕರ್ಮ ಮಲ್ತದೇರು ಇತ್ತೆ ಮುಲ್ಪ ನಿಕ್ಲಿಗೆ ಅವಿನಾಶಿ ಜ್ಞಾನ ಧನ ತಿಕ್ಕದಲು ಐನು ಧಾರಣೆ ಮಲ್ತೊಂದು ಕೂಡ ದಾನ ಮಲ್ಪೊಡಾಪು ಇಂದು ಆದಾಯದ ಮೂಲವಾದೊಂದು ಶಿಕ್ಷಕರ್ಲ ಸಹ ವಿದ್ಯಾದಾನ ಮಲ್ಪೇರು ಆ ವಿದ್ಯೆ ಅಲ್ಪಕಾಲಗಾದುಂಡು ವಿದೇಶದ್ದು ಓದುದು ಬರ್ಪೇರು ಒಂಜು ವೇಳೆ ಬತ್ತಿದನೊಡನೆ ಹೃದಯಘಾತಾದ ಬುಡಿಯರಡ ವಿದ್ಯೆ ಸಮಾಪ್ತಿ ವಿನಾಶಿಯಾದ ಬುಡ್ತುಂಡತ್ತೆ ಪರಿಶ್ರಮ ಮಾತಲ ನೀರಡು ಪೋಂಡು ನಿಖಲ ಪರಿಶ್ರಮ ಈ ರೀತಿ ಪೋಯರೆ ಸಾಧ್ಯ ಇಜ್ಜಿ ನಿಖಲು ಏತು ಎಡ್ಡೆ ಓದೋರು ಆತ 21 ಜನ್ಮ ಮುಟ್ಟಕಲ ನಿಖಲ ವಿದ್ಯೆ ಶಾಶ್ವತ ಆದು ಬಿಡುಪುಂಡು ಅಲ್ಪ ಅಕಾಲ ಮೃತ್ಯು ಆದು ಪುನನೆ ಇಜ್ಜಿ ಈ ವಿದ್ಯೆನು ಜೊತೆದೆ ತಂದು ಪೋಪರು ಎಂಚ ಬಾಬಾ ಈತೆ ಕಲ್ಯಾಣಕಾರಿಯಾದುಲ್ಲಿರೋ ಅಂಚೆನೆ ನಿಖಲು ಜೋಕುಲ ಸಹ ಕಲ್ಯಾಣಕಾರಿಯ ಓಡಾಪುಂಡು ಮಾತೆರೆಗ್ಲ ಮಾರ್ಗುನ್ ತೆರಿಪ ಓಡಾಪುಂಡು ಬಾಬಾ ಅಂತೂ ಮಸ್ತ್ ಎಡ್ಡೆ ಸಲಹೆನು ಕೊರ್ಪೇರು ಒಂಜೆ ಪಾತೆರನು ತೆರಿಪದ ಕೊಡಲಿ ಸರ್ವ ಶ್ರೇಷ್ಠ ಶಿರೋಮಣಿ ಶ್ರೀಮದ್ ಭಗವದ್ಗೀತೆಯ ಈ ತೊಂಚಿ ಮಹಿಮೆ ತ್ಯಾಗಿ ಉಂಡು ಭಗವಂತನನೇ ಶ್ರೇಷ್ಠ ಮತವಾದುಂಡು ಐದವರಿತ್ತೆ ಭಗವಂತೆ ಪಂದು ಏರಿಗೆ ಪನೊಡಾಪು ಭಗವಂತೆ ಪಂಡ ಊರಿಯ ಉಪ್ಪಿರು ಆರು ನಿರಾಕಾರ ಆದುಲ್ಲೇರು ಮಾತ ಆತ್ಮದಲ ಅಪ್ಪ ಆದುಲ್ಲೇರು ಐನರ್ದವರ ಪರಸ್ಪರ ಸಹೋದರ ಸಹೋದರರು ಪಂದು ಪನ್ಪಿರು ಕೂಡ ಬ್ರಹ್ಮನ ಮೂಲಕ ಹೊಸ ಸೃಷ್ಟಿ ರಚನೆ ಮಲ್ಪನಾಗ ಸಹೋದರ ಸಹೋದರಿಯಾದ ಬಿಡ್ಪೇರು
ಈ ಸಮಯಡು ನಿಕಲು ಸಹೋದರ ಸಹೋದರಿಯಾದುಲ್ಲರು ಐರ್ದವರ ಪವಿತ್ರ ಓಡಾಪುಂಡು ಇದು ಯುಕ್ತಿಯಾದುಂಡು. ಇದು ವಿಕಾರಿ ದೃಷ್ಟಿ ವರಾಣೆ ಪಿದರ್ದು ಪಾಡು ನೀಕ್ಲೆನು ಸಂಭಾಲನೆ ಮಲ್ಪೊಡು ಎನ್ನ ಕಣ್ಣುಲು ಒಲ್ಪಲ ಮೋಸ ಮಲ್ಪು ಜತ್ತೆ ಮಾರುಕಟ್ಟೆಡು ಕಡ್ಲೆನ್ನು ತೂದು ಮನಸಾಯಿ ಜತ್ತೆ ಇಂಚ ಮಸ್ತ್ ಜನಕ್ಕೂ ಇಷ್ಟಾದ ಬಿಡ್ಕೊಂಡು ತಿಂದು ಬಿಡ್ಪೇರು. ಬ್ರಾಹ್ಮಣಿ ಒವ್ವೆ ಸಹೋದರನ ಜೊತೆ ಪಿದೈಗು ಪೋಪೇರು ಪಂದಿತ್ತನ್ನ ಸಹೋದರನ ಕಡಲೆನು ತಿನ್ಲೆ ಒಂಜಿ ಸಾರಿ ತಿಂದರಡ ಪಾಪದಾದ ಪೂಜಿ ಪಂದು ಪನ್ಪೇರು. ಅಪಗ ಏರು ಕಚ್ಚ ದುಪ್ಪೇರೋ ಆಕಲು ಕೂಡಲೇ ತಿಂದು ಬಿಡ್ಪೇರು. ಇಂದೆತ್ತ ಮಿತ್ತು ಶಾಸ್ತ್ರೋಡ್ಲ ಅರ್ಜುನನ ದೃಷ್ಟಾಂತ ಉಂಟು. ಈ ಕಥೆಗಳಿಂದ ಬಗ್ಗೆ ಬರೆತಿರು ಬಾಕಿನು ಮಾತಲ ಈ ಸಮಯದ ಪಾತೆರಾದುಂಡು. ನಿಕ್ಲು ಮಾತೆಲ್ಲ ಸೀತೆಯರಾದುಲ್ಲರು ನಿಕ್ಲಿಗೆ ಬಾಬಾ ತಿರಿಪೇರು ಓರಿ ಬಾಬನು ನೆನಪು ಮಲ್ಪುಲೆ ಅಪಗ ನಿಕ್ಲ ಪಾಪುಲು ತುಂಡಾಪನು ಬೊಕ ಹೂವೆ ಪಾತೆರೊಳಜ್ಜಿ ಇತ್ತೆ ನಿಕ್ಲು ತೆರಿ ಒಂದರು ರಾವಣೆ ಪಂಡಾಯಿ ಹೂವೆ ವ್ಯಕ್ತಿಯತ್ತು ಇದು ವಿಕಾರದ ಸಂಕೇತವಾದುಂಡು. ವಿಕಾರದ ಪ್ರವೇಶತೆಯಾದ ಬುಡುಪುನು ಪಂದಿತ್ತಂದು ಅಕ್ಲಿಗೆ ರಾವಣನ ಸಂಪ್ರದಾಯದಕ್ಲು ಬಂದು ಪನುಡಾಪುಂಡು ಎಂಚ ಏರಾಂಡ ಲಾಂಚಿನ ಕೆಲಸ ಮಲ್ಪೇರು ಪಂದಿತ್ತನ ನಿಕ್ಲು ಅಸುರರಾದುಲ್ಲರು ಬಂದು ಪನ್ಪೇರು. ಚಲನೆ ಹಸುರಿಯಾದುಂಡು ವಿಕಾರಿ ಜೋಕುಲಿಗೆ ನಿಕಲು ಕುಲ ಕಳಂಕಿತಾದುಪ್ಪರು ಬಂದು ಪನ್ಪೇರು. ಮುನ್ಪಲ ಸಹ ಬೇ ಹದ್ದದ ಬಾಬಾ ತಿರಿಪೇರು ಯಾನ ನಿಕ್ಲಿನ ಶಾಮರ್ತು ಪೊರ್ಲಾದು ಮಲ್ಪೆ ಕುಡ ನಿಕಲು ಮೋನೆ ಕಪ್ಪು ಮಲ್ತೋನವರು. ಪ್ರತಿಜ್ಞೆ ಮಲ್ಪುಲೆ ಕುಡ ವಿಕಾರಿಯಾಪರು ಪತಿ ತೆರೆರ್ದಲ ಪತಿತಾದ ಬಿಡುಪರು ಆಯ್ನೆರ್ದವರ ಕಲ್ಲು ಬುದ್ಧಿ ದಕ್ಕಲು ಬಂದು ಬನೋರಾಪನು ಇತ್ತೆ ಕುಡ ನಿಕಲು ಪಾರಸ ಬುದ್ಧಿ ದಕ್ಕಲಾದುಲ್ಲರು ನಿಕಲು ನಾವು ಏರುಣ ಕಲೆಯಾದುಂಡು ಬಾಬನು ತಿರಿಯೊಂದೇರು ಬೊಕ ವಿಶ್ವದ ಮಾಲೀಕಾದುಲ್ಲರು ಇಂದೆಟ್ಟು ಸಂಶಯದ ಪಾತೆರೊಪ್ಪರೆ ಸಾಧ್ಯೆಚ್ಚಿ ಬಾಬಾ ಸ್ವರ್ಗದ ರಚಯಿತಾದುಲ್ಲೇರು. ಐರ್ದವರ ಅವಶ್ಯವಾದ ಜೋಗುಲೆಗಾದ ಸ್ವರ್ಗನೆ ಉಡುಗೊರೆ ಅದು ಕನಪೆರತ್ತೆ. ಶಿವ ಜಯಂತಿಲ್ಲ ಆಚರಣೆ ಮಲ್ಪೇರು ಎಂಚಿನ ಮಲ್ಪೇರು ವ್ರತ ಎಂಚಿನ ದೀವನುವೆರು ವಾಸ್ತವಡು ವಿಕಾರದ ವ್ರತನು ದೀವನೋಡು ವಿಕಾರಡು ಪೋಯರೆ ಬಲ್ಲಿ ಈ ವಿಕಾರೊಡ್ದೆ ನಿಕಲು ಆದಿ ಮಧ್ಯ ಅಂತ್ಯ ದುಃಖನು ಪಡುತ್ತಾರೆ. ಇತ್ತೆ ಈ ಒಂಜಿ ಜನ್ಮ ಪವಿತ್ರಾಲೆ ಪರತ್ ಪ್ರಪಂಚದ ವಿನಾಶ ದುಂಬು ಒಂದುದುಂಡು ಎದುರುಡುಂಡು ನಿಕಲು ತೂಪರು ಭಾರತಡು 1 ಲಕ್ಷ ಜನಸಂಖ್ಯೆ ಮಾತ್ರ ಒಪ್ಪುಂಡು ಬೊಕ್ಕ ಮಾತಲ ಶಾಂತಿ ಅದು ಬಿಡ್ಕೊಂಡು ಉಬೆ ಪೆಟ್ಟು ಲಡೆಯಾವಡು ಬೇತೆ ಧರ್ಮನೇ ಒಪ್ಪುಜಿ ಒಂಜಿ ಧರ್ಮದ ಸ್ಥಾಪನೆ ಒರಿನ ಮಾತ ಧರ್ಮದ ವಿನಾಶ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಶೋಕಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅವಿನಾಶಿ ಜ್ಞಾನಧನನು ಸ್ವಯಂಡು ಧಾರಣೆ ಮಲ್ತೊಂದು ಕೂಡ ದಾನ ಮಲ್ಪೊಡಾಪುಂಡು ವಿದ್ಯೆರ್ದು ನಿಕುಲೆ ರಾಜ ತೆಲುಪುನು ದೀವನೊಡಾಪುಂಡು ಎಂಚ ಬಾಬಾ ಕಲ್ಯಾಣಕಾರಿಯಾದುಲ್ಲೆರೋ ಅಂಚೆನೆ ಕಲ್ಯಾಣಕಾರ್ಯ ಓಡಾಪುಂಡು. 2 ತಿನುಪು ನಾವು ಪರ್ಪುಣ್ಯರ್ದ ಪ್ರತಿ ಸಂಪೂರ್ಣ ವ್ರತನು ದೀವನೊಡಾಪುಂಡು ಏಪಲ ಕಣ್ಣುಲು ಮೋಸ ಮಲ್ಪಂದೆಪ್ಪಡು ಇನ್ನಿತ ಸಂಭಾಲನೆ ಮಲ್ತೊನೊಡಾಪುಂಡು ನಿಕ್ಲೆನ ಸುಧಾರಣೆ ಮಲ್ತೊನೊಡು ಕರ್ಮೇಂದ್ರಲೊರ್ದು ಒವ್ವೆ ವಿಕರ್ಮ ಮಲ್ಪೆರಬಲ್ಲಿ. ವರದಾನ ಮನಸ ಶಕ್ತಿದ ಅನುಭವದ ಮೂಲಕ ವಿಶಾಲ ಕಾರ್ಯಡು ಸದಾ ಸಹಯೋಗಿ ಭಾವ ಪ್ರಕೃತಿನ ತಮೋಗುಣಿ ಆತ್ಮದ ವೈಬ್ರೇಷನ್ ಪರಿವರ್ತನೆ ಮಲ್ಪುನ ಒಕ್ಕ ನೆತ್ತೆರ ಹರಿವಿನ ವಾತಾವರಣ ವೈಬ್ರೇಷನ್ ಸ್ವಯಂ ಸುರಕ್ಷಿತವಾದ ದೀಪನವು ಬೇತೆ ಆತ್ಮಲೆಗೆ ಸಹಯೋಗ ಕೊರುಪುನವು ಹೊಸ ಸೃಷ್ಟಿದು ಹೊಸ ರಚನೆದ ಯೋಗ ಬಲದು ಪ್ರಾರಂಭ ಮಲ್ಪುನವು ಈ ಮಾತ ವಿಶಾಲ ಕಾರ್ಯಗಾದ ಮನಸ ಶಕ್ತಿದ ಅವಶ್ಯಕತೆ ಉಂಡು. ಮನಸ ಶಕ್ತಿದ ಮೂಲಕನೇ ಸ್ವಯಂನ ಅಂತ್ಯಸು ಪೊರ್ಲಾದಪ್ಪುಂಡು. ಮನಸ ಶಕ್ತಿ ಪಂಡ ಶ್ರೇಷ್ಠ ಸಂಕಲ್ಪ ಶಕ್ತಿ ಒರಿಯನ ಜೊತೆ ಲೈನ್ ಕ್ಲಿಯರ್ ಇತ್ತೆ ಹಿಂದೆತ ಅನುಭವಿಯಾಲೆ ಅಪಗ ಬೇಹದ್ದದ ಕಾರ್ಯಡು ಸಹಯೋಗಿಯಾದ ಬೇಹದ್ದದ ವಿಶ್ವದ ರಾಜ್ಯಾಧಿಕಾರಿಯಾದುಪ್ಪರು. ಸ್ಲೋಗನ್ ನಿರ್ಭಯತೆ ಬೊಕ್ಕ ನಮ್ರತೆನೆ ಜ್ಞಾನಿ ಬೊಕ್ಕ ಯೋಗಿ ಆತ್ಮನ ಸ್ವರೂಪಾದುಂಡು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಅವಡು ಪಂದೆ ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾದುಪ್ಪುಲೆ. ಪರಮಾತ್ಮನ ಪ್ರೀತಿ ಆನಂದಮಯ ಉಯ್ಯಾಲೆಯಾದುಂಡು. ಈ ಸುಖದಾಯಿ ಉಯ್ಯಾಲೆಡು ತೂಂಕೊಂದು ಸದಾ ಪರಮಾತ್ಮ ಪ್ರೀತಿಡು ಲವಲೇನಾದಿತ್ತರಡ ಏಪಲ ಒವ್ವೆ ಪರಿಸ್ಥಿತಿ ಅತ್ತಂಡ ಮಾಯದ ಏರುಪೇರು ಬರ ಸಾಧ್ಯಚಿ. ಪರಮಾತ್ಮನ ಪ್ರೀತಿಯ ಕೂಟು ಅಟಲವ
ವಾದುಂಡು ಸರ್ವ ಪ್ರಾಪ್ತಿಯಾವುಲು. ಅಂಡ ಪರಮಾತ್ಮನ ಪ್ರೀತಿನು ಪ್ರಾಪ್ತಿ ಮಲ್ತೊನ್ನಂಚಿನ ವಿಧಿಯಾದುಂಡು ನ್ಯಾರಾಪನವು ಏತ ಭಿನ್ನ ಆದುಪ್ಪರು ಆತ ಪರಮಾತ್ಮನ ಪ್ರೀತಿದ ಅಧಿಕಾರ ಪ್ರಾಪ್ತಿಯಾಪನು. ಅಚ್ಚ ಓಂ ಶ